ಕತೆ ಲೆಂಚಲ್ಲರ್ ಎಂಕುಲಂತ ಸೂಪರ್ ಉಲ್ಲ ಎಂಕುಲು ಅಮಾವಾಸ್ಯೆ ವರ ಪುಣ್ಯಮೆ ವರ ಬತು ಒಪ್ಪಿನಿ ಎಂಕುಲ ಯೂಟ್ಯೂಬ್ ಅಂಚೆನೆ ಆತು ನಿಂತೆ ಫುಡ್ ಮೇಡ್ ಅಂಚಿ ಕರಾಳಿ ಬ್ಲಾಗ್ಸ್ ಮಾತ್ರ ಸಮಸ್ಯೆ ಬರ್ತದೆ ಆಯ್ತು ಜವಾಬ್ದಾರಿ ಮೂಲೆ ಕೊಡ್ತೆ ಅಂಚೆ ಅದು ಚೆಕ್ ಎನ್ನ ಮಿತ್ತು ತರಕ್ ಮಾಡುದು ಎಂಕ್ಲೆಗ್ ಟೈಮ್ ಡೈಜೆಸ್ಟ್ ಆವೊಂದಿಜ್ಜಿ ಒಂಜಿ ಅಂಚಾದ ವಿಡಿಯೋ ಮಲ್ಪೆರ ಆವೊಂದಿಜ್ಜಿ ಬೊಕ್ಕ ಕುಡೊಂಜಿದಾದ ಪಂಡ ಕಂಟೆಂಟ್ ಪಂಡ ಎಂಕ್ಲು ಇಲ್ಲಾಡೆ ಇತ್ತ ಎಂಚಿನ ಮಲ್ಪುನಿ ಅವೇ ನಾಲ್ಗೊಡದಲ್ಲಿ ವಿಡಿಯೋ ಮಲ್ಪು ಅತೀಸಲ್ಲ ಅಂಚಾದ ಮನಿಪ್ಪಂದ ಉಲ್ಲ ಬೊಕ್ಕ ಎಂಕ್ಲು ಪಿದೆ ಪೋಪ ಜನ ಪಿದೆ ಪೋಪ ನಾವು ಪೋಪನೆ ಕತ್ತಲೆಗ್ ಅಪಗ ಮೋನೆ ದೊಜ್ಜೆ ಐಕೋಸ್ಕರನೇ ಮಲ್ಪಂದೆ ಉಲ್ಲ ವಿಡಿಯೋ ಮಲ್ಪಂದಿಲ್ಲ ಸರಿ ಇದು ಬಿದರ್ದ ಇನಿ ಎನ್ನ ಅಕ್ಕನ ಮಗಲ್ನ ಮ್ಯಾರೇಜ್ ಅತ್ತ ಇನಿ ಮೆಹಂದಿ ಹಲ್ದಿ ಶಾಸ್ತ್ರ ಎಕಡೆ ಪೋದಿ ಎತ್ತು ತೋಡು ನಮ್ಮಲೆಂಗುಲು ಎತ್ತುಜ ನಾಳೆ ವರ್ರ ಬಂತೇದು ಕಾಂಡನ ಬಯ್ಯಾಗ ಅಂತ ಕನ್ಫ್ಯೂಷನ್ ಇಲ್ಲ ನಮ್ಮನೆಲ್ಲ ಕಾಂಡನ ಬಯ್ಯಾಗ ಕನ್ಫ್ಯೂಷನ್ ಇಜ್ಜ ಬೇ ಬನ್ನಗ ಬಾರಿ ಬನ್ನುವಂತ ಲೇಟದಲ್ಲಿ ಜಾಯಿನ್ ಬತ್ತು ರೆಡಿ ಆದ ಮತ್ತೆ ಆನಾಗ ಆಂಡ್ ಕೊಡ್ತು ಆನ್ ದ ವೇ ಪೋಂದಿಲ್ಲ ತುಕ ನನಗೆ 20 ಮಿನಿಟ್ಸ್ ಎತ್ತ ಅಂತ ಧೈರ್ಯ ತುಕ ಒಕ್ಕ ಗೊತ್ತುಜಿ ಎಂಚೋಣದು ತೋಡು ಮಸ್ತ್ ಜನ ಕಮೆಂಟ್ ಮಾಡೋದು ಉಳ್ಳಿ ವಿಡಿಯೋ ಮಲ್ಪ ಜಾರಿ ಒಂದು ಒಂಜಿ ಏನೋ ತಿಕ್ಕನ ಕೇಳ್ನವಿ ಇತ್ತೆ ವಿಡಿಯೋ ಮಸ್ತ್ ಕಮ್ಮಿ ಅಂದು ಮಸ್ತ್ ತಲಕ ಹೋಗ್ತು ನಿತ್ತೆ ಎಂಕ್ ದೇವಸ್ಥಾನದ ಜನ ತಿಕ್ಕತ್ತೇವೆ ಎಂಕ್ಲು ಎಣ್ಣಿನಿ ಅಕ್ಕಳೊಟ್ಟಿಗೆ ಒಂದು ವಿಡಿಯೋ ಮಲ್ಪುಗ ಅಂದ ಬಟ್ ಎಂಕ್ಲೆ ಇನಿ ಮುಟ್ಟಗಲ ಆಗ್ತಿನೇ ಇಜ್ಜಿ ಸಮಸ್ಯೆ ಆಪ್ನೆ ಹೋಗ್ತಾನ ಒಂಜೆ ಎಂಕ್ ಪಿದೆ ಬರ್ನ ನಾಮ ರಿಟರ್ನ್ ಬರ್ನಾಗಣ ಇಜ್ಜಿಂದ ಅದನ್ನ ಅವಳು ಸೌಂಡ್ ಮತ್ತೆ ತಿಕ್ಕು ಇಚ್ಛೆ ಅದು ನಂಗೆ ಆ ಟೈಮ್ ಆಗಲ್ಲ ಪಾತ್ರ ಹಾಕ್ತಿದ್ದಿ ವಿಡಿಯೋ ಮಲ್ಪರಲ್ಲ ಎಂಕ್ಲೆಗ್ ಅಂಚದ ವಿಡಿಯೋ ಮಲ್ಪರ್ನೆ ಅಂಚೆ ಬಂಗ ಕಷ್ಟ ಅನ್ನತ್ತ ಆವೊಂದು ಇಜ್ಜಿ ಟೈಮ್ ಐಕೆ ಅಡ್ಜಸ್ಟ್ ಆವೊಂದು ಇಜ್ಜಿ ಆತ ಎಂಕ್ಲೆಗೆ ಟೈಮ್ ಅಡ್ಜಸ್ಟ್ ಆಪುಜಿ ಆದ ಅನ್ ಗೊತ್ತು ಇಜ್ಜಿ ಇಂಚ ಕೊಂಡಿಗ್ಲಿ ಎಂಚೆ ಮಾರೆ ರೋಡ್ ಬರಂದಿಲ್ಲ ಮಂಗನಾಗಿ ಕಾಲೇಜ್ ಅತ್ತ ಕಾಲೇಜ್ ಅಂಡದನಾಗ್ಲಿಗೆ ಗಾಡಿ ಲಾಗ ಪೆಟ್ಟ ಸ್ಟೂಡೆಂಟ್ ನಲ್ಲಿ ಫಸ್ಟ್ ದಿತ್ ದಕ್ಕೊಂಡು ಎಂಕುಲು ಏಪರ್ದೋರ ಏಪಾಗ ವಿಡಿಯೋ ಮಲ್ತೊಂದಿಲ್ಲ ಐಕ್ ಮಸ್ತ್ ಸಾರಿ ಡೈಲಿ ಮಲ್ಪ ವಿಡಿಯೋ ಮಲ್ಪರ ಒಂದಿಜ್ಜಿ ಮಸ್ತ್ ಜನ ಪಾನ್ತೇರು ಡೈಲಿ ವಿಡಿಯೋ ಮಲ್ಪಲೆ ಎಂದು ನಿಕ್ಲು ಮಸ್ತ್ ಪ್ರೀತಿ ಕೊರೊಂದಿಲ್ಲ ಬಟ್ ಆ ಪ್ರೀತಿ ನಮ್ಮ ರಿಟರ್ನ್ ಕೊರ್ರೆ ವಿಡಿಯೋ ಮಲ್ಪರನೆ ಸಾಧ್ಯ ಒಂದಿಜ್ಜಿ ನಮ್ಮನ ಬ್ಯಾಡ್ ಲಕ್ಕ ದಾದ ಒಂದು ಗೊತ್ತಾವಂದಿಜ್ಜಿ ಎಂಕಲ್ಲ ದಾದ ಒಂದು ಪನ್ಪುನು ಖಂಡಿತ ವಿಡಿಯೋ ನಾನು ಟ್ರೈ ಮಲ್ಪೆ నేను ಪ್ರತಿ ವಿಡಿಯೋ ಇಟ್ಲ ಪನ್ಪೆ ಬಟ್ ಆ ಒಂದಿಜ್ಜಿ ಪನ್ಪುನಿ ಎಂಜಿ ಮಲ್ಪ ಮಲ್ಪ ವಿಡಿಯೋ ಮಲ್ಪೊಡುಂದು ಏನಿದ ಅವು ಏನ ಡ್ಯೂಟಿ ಪೋಪ್ ಬೇರೆ ಪೋದು ಬತ್ತಾನ ಸಾಕಾಪುಂಡು ಇನ್ಸೈಡ್ ಇಂದೆ ಎಂಕಲ್ ನನ್ನ ಮಗಲು ಅಲ್ಲ ಅಂತ ಒಜ್ಜ ಇನಿ ಪಿರೋಡು ಇಪ್ಪಡು ಮಸ್ತ್ ಪೋಕರಿ ಒಂಜಿ ಚೂರು ಕೇನು ಜಾಲು ಓ ಉಂದಿಯರು ಈ ದಾಲ ಪಲ್ಲೆ ಲೀಲಕ್ಕ ಈ ಜೋಕುಲ್ ಮಲ್ಪುನ ಬಾರಿ ಮಲ್ಲ ಖುಷಿ ಐತಿ ಇನಿ ಎಂಕ್ ಏತ್ ಸಾಧ್ಯ ಆಪುಡ ಆತ ಖಂಡಿತ ವಿಡಿಯೋ ಮಲ್ಪೆ ಟ್ರೈ ಮಲ್ಪೆ ಅಂತ ವಿಡಿಯೋ ಮಲ್ಪರೆ ದಯಪಂಡ ಅಲ್ಲೇನ್ ಪತ್ತೊಂದಂತೆ ಕಷ್ಟನೇ ಅದಕ್ಕೇನು ಜನ ಹೋಯಿನ ಅವಳು ಇಲ್ಲಡು ಪಪ್ಪನೇ ಬೋಡು ಹೋಯಿನಲ್ಪ ಅಮ್ಮನೇ ಬೋಡು ಅಮ್ಮನ ಬಿಟ್ಟು ಅಮ್ಮ ಪಪ್ಪನೇ ಇದ್ದಾರೆ ಪಪ್ಪು ಜಾಲು ಇಜ್ಜಿ ಪಂಡ ಪಪ್ಪನೇ ಆವೋಡು ಎಂಚಿನೇ ಅಯ್ಯೋ ಬೇಡವಲ್ಲ ಇತ್ತೆ ಅಣ್ಣನೊಟ್ಟಿಗೆ ಮಸ್ತ್ ಖುಷಿ ಆಯ್ತು ಫುಲ್ ಕತ್ತಾಳೆ ಆಯ್ತಡು ಮೆಹಂದಿ ಮೆಹಂದಿ ನೀರ್ ಶೋಕಪ್ ಮೆಹಂದಿ ಸೀಟ್ ಮಾಡ್ತಿರ್ಬೋದು ಟೆನ್ಷನ್ ಇಚ್ಚಿ ಈತ್ ಕೊಡ್ತು ಎಂಗುಲು ಇಪ್ಪೋಡು ಅವಳು ಏನಿದಿತ್ತ ರೀಚಾರ್ಜ್ ಪೊಡಿ ತೋರ್ತು ಬಂದು ಗಂಟೆ ಆಡ ಐನ ಮಾಡ್ತಾನೆ ಮುಲ್ಪನೆ ಅಂಡ್ ಕೊಡ್ತು ಬೇಗ ಪೋಯಿ ಬಂಡ ಇವನೆಲ್ಲ ಟ್ಯಾಂಕರ್ ಯಾನ್ ಪೂರಾ ಮಕ್ಕಳು ಡ್ರೆಸ್ ಸೆಲೆಕ್ಷನ್ ಮಾಡ್ತಿದ್ರಿ ಬಟ್ ಎಂಕೆ ನನ್ನ ಡ್ರೆಸ್ ಚೇಂಜ್ ಇತ್ತೆ ಸಿಂಪಲ್ ಅದು ಯಾರು ಅದು ನೆಪ್ಪೇರು ಈ ನೆಪ್ಪರುತ್ತೆ ಬಾ ಡ್ರೈವಿಂಗ್ ಮಾಡ್ಕೊಂಡಾಗ ಫಸ್ಟ್ ಡ್ರೈವಿಂಗ್ ದಂಚಿ ಕಾನ್ಸಂಟ್ರೇಷನ್ ವಿಡಿಯೋ ಬೊಕ್ಕಲ ಮಲ್ಪರಿ ಫಸ್ಟ್ ನಮ್ಮ ಡ್ರೈವಿಂಗ್ ಅಯ್ಯೋ ಯಾನಂಚ ಬಂತಿಜಿ ಅದು ಪನ್ನೆ ಫಸ್ಟ್ ನಮ್ಮ ಜೀವದ ಮಿತ್ತು ನೋಡು ಯಾನೊಂದು ಜೀಪ ಡ್ರೈವ್ ಮಲ್ಪನ ದೇವರೇ ಗೊತ್ತು
ಅವಕ್ಕೇನೆ ಗೊತ್ತುಚ್ಚಿದ ನಿಂಕುಂಟುದಲ್ಲ ಯಾ ನಿಂದಿನ ಪೂಜೆ ನಿಂಕಲೇ ಹೋಗ್ಲಾಪು ಪ್ರತಿದಿನ ಐತಾರ ನೀವು ಹೌದಾನೆ ಈ ತರ ಮಾತಾಡು ನಾನ್ ವೆಜ್ ತಿನ್ಬಿಡಿ ಬಾಕಿ ದಿನ ತಿನ್ಪುನೇ ಇದ್ದೀರ ಮೆನ್ಯೂಡು ಸೇ ಎನ್ನ ಮಗ ಬೊಲ್ಲದ ಓಜಿನಿಗೆ ಓಲ ಓಲಿಯಾ ಅವನ್ ರೋಡ್ ನೀರು ಒಂದೆ ಅನ್ಸದಲ್ಲ ಅಂದ್ ದೆಂಜತ್ ಎಂಕುಲು ಎನ್ನ ಚೈಲ್ಡ್ ಮೆಮೊರಿ ಕೋಡೆ ಅದ ನೀರ್ ಹತ್ತಿರ ಮೀನಿ ಎಂಕುಲು ಮೀನು ಪತ್ತೆರ ಮೀನು ಪತ್ತೆರ ಏನಿ ಅವ ಮತ್ತೆ ವಿಡಿಯೋ ಮಲ್ಪೊಡು ನೀನು ಒಂದು ಇದಾಡು ನೀ ಬಟ್ ಎಂಕ್ಲಿಗೆ ಅವ್ ಟೈಮ್ ಅಡ್ಜಸ್ಟ್ ಆಪುಸಿ ಏ ಮಾವಲ್ ಇಂಚ ಬೋದೆ ಉಮಿಲ್ ಬಿಡ್ತುಜ ವಿಡಿಯೋ ಮಂತನ ಕುಲ್ನ ಇಂಗ್ಲಿಷ್ ಮಕ ವಾರನಾಗ ನಮ್ಮ 35 ಕಮ್ಮಿ ಅದಕ್ಕೆ ನಾನು ಇಪ್ಪನಿ 30 ಆತು ಮಿರುಂಡು ಮಸ್ತ್ ಉಂಡಮ್ಮ ರಾಶಿ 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 ಉಂಡು ಒಂಜಿ ಕಡಟ ಐನಾಜಿ ಗುಲ್ಲು ಐನಾಜಿ ಅವೇ ಅಂಕುಲರ ತಶ್ಪತ್ ಇತ್ತ ನಮ್ಮ ಇನ್ನು ಆಲ್ರೆಡಿ ವ್ಲಾಗ್ ಮಾಡ್ತಿದ್ದ ಜೋಕುಲೊಟ್ಟಿಗೆ ಹೋದು ಅವೇ ಜಾಗ ಇದು ನೀರು ಮಾತ್ರ ಕ್ಲೀನ್ ಉಂಡು ಖುಷಿ ಆಗ್ಬಿಟ್ಟು ಹಾ ದೆಂಜಿದ ಕಿನ್ನಿ ಮಸ್ತ್ ಇತ್ತಂಡು ದೆಂಜಿ ಕಿನ್ನಿ ಅಮ್ಮ ಮಸ್ತ್ ಇತ್ತಂಡು ನಮ್ಮ ಎಟ್ಟಿ ಹತ್ತಿರ ಎಟ್ಟಿಂಜು ಎಂಗ್ಲು ಎಟ್ಟಿ ಎಂಗ್ಲೊಂದು ಎಟ್ಟಿ ಬತ್ತೀರ ಎಂಗ್ಲು ಎಟ್ಟಿ ತಿಕ್ಕೊನೆ ಎಟ್ಟಿ ಒಂದೇ ಕ್ವಾಡ್ರ ಅಕ್ವೇರಿಯಂ ಬಾಡ್ರ ಬೋಡಿಂಗ್ ಎಟ್ಟಿ ಹಾ ಎಟ್ಟಿ ಅಪ್ಪ ಬರ್ತೀನಿ ಈ ಅಪ್ಪ ಮಾತ್ರ ಏತು ಇದ್ದ ಮಸ್ತ್ ಇತ್ತಂಡು ಎಂಕಲು ಕುಡ್ಲಾಡ ಟ್ರಾಫಿಕ್ ನೆನ್ನಿನಿ ಫುಲ್ ಟ್ರಾಫಿಕ್ ಉಂಡು ಅಂಡ ಮುಲ್ಪಲ ಫುಲ್ ಮೆಲ್ಕಲ್ಪಲ್ಲ ಈ ಜಾತ್ರೆ ಫೋನ್ ಬಾತಿರೋ ಒಂದು ಬ್ಯಾಗಿ ತಿಂದಿಟ್ಟು ಫುಲ್ ಟ್ರಾಫಿಕ್ ಅಂಡ ಟ್ರಾಫಿಕ್ ಬೇರೆನೆ ಸ್ಟೇಬಲ್ ಇತ್ತೀಚೆ ಮೆಲ್ಲ ಈ ರಥ ಬೆಲಕ ಬಂದು ಎಂಚಿನ ನಮ್ಮ ನಂತೂರೇ ಅಲ್ಲ ಒಂದೊಂದು ಎಣ್ಣೆ ಯಬ್ಬಾ ನಂತೂರದ ಕಡೆ ನಂತೂರದ ಕಡೆ ಇರ್ತಂದು ಒಂದ್ ಸೈಡ್ ಧೂಳು ಫುಲ್ ಬೇಲೆ ಪುಣ್ಯ ಬರ್ಸ ಇಜ್ಜಿ ಬರ್ಸ ಎತ್ತನ ಕೆಸರ್ಲಿ ಇತ್ತು ಯಬ್ಬಾ ಚಾಲೆಂಜ್ ಇತ್ತು ಮುಂದೆ ಹೇಗೆ ಅರ್ಚೆಣ್ಣದ ಪೋಪಣ್ಣ ವಸ್ತಡಿ ಮೀನು ಗುರೊಚ್ಚು ಇದು ಜಾಗ ಬಿಡ್ತೈತೆ ನಾ ತಡಿ ಪೋಲಿ ಅದು ಸೀದಾ ಆರಾಮ್ಸೆ ಇಲ್ಲ ಮಂಚ ಪಣ್ಣಕ್ಕೆ ನೋಡು ಹಾ मेन फोटोग्राफर ನೀರ್ಗಂತೂ ದೀತಾರ ರೆಡಿ ಓಂ ಶನೇಶ್ವರಾಯ ನಮಃ ಶನೇಶ್ವರಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಓಂ ರಾಹವೇ ನಮಃ ಓಂ ಕಯಾ ಅನಾದಿಧಾದು ವಧುಧಿ ಸದಾ ಪ್ರದಾಸಕ ಕಯಾ ಸೃಷ್ಟಯಾವತಾಃ ಓಂ ರಾಹವೇ ನಮಃ ಓಂ ರಸವಿಕೆ ದುರ್ಗಾಯ ನಮಃ ಓಂ ಕಾಚಾಯ ವಿಘ್ನೇನ ಕನ್ನಿಕಮಾರಿ ಮಹಿತನ್ನೋ ದುರ್ಗಾ ಪ್ರಚೋದಯಾತ್ ಓಂ ದುರ್ಗಾಯ ನಮಃ ದುರ್ಗಂ ಆವಾಹಯಾಮಿ ಸ್ಥಾಪಯಾಮಿ ಪೂಜಯಾಮಿ ಎಂತ
ಇದು ಸಾರ ಸೊನ್ನೆ ಸಂದನೆ ಮಧುರದ ಗೋಡು ತೊಳುವಿರೆ ನಾಡು ಮಧುರದ ಗೋಡು ಬೆಳಗುನ ಸ್ವಾಮಿ ಕಾಪುರಿಯೇ ನಂಬುದು ಹೋರಾಟವಂತನಗಳ ಎರಡಾಲ್ ಅಂಜಿರಾಟ ಮುಖ್ಯಲ ಜನ ಬುದರ್ ಬರಲ್ಯ ನಮ್ಮ ಸ್ವಾತಂತ್ರ್ಯ ಗೋಡದ ಪೆಟ್ಟು ಮಂತನಗಳ ಬುದರ್ ಬರಲ್ಯ ಕಿತ್ತೂರು ರಾಣಿ ಚೆನ್ನಮ್ಮ ಸಂಗೊಳ್ಳಿ ರಾಯಣ್ಣ ಹಲೋ ಅದೇನಾ ಬಾರಿ ಗೊತ್ತನೆ ಯಾರೀ ದೂರ ಬಂದಿಲ್ಲ ಬಾರಿ ಸ್ವಾತಂತ್ರ್ಯ ಹೋರಾಟಗಾರರ ಹೆಸರು ಗೊತ್ತಿಲ್ಲ ಬುದರ್ ಗೊತ್ತಿಲ್ಲ ಎರಗಳ ಗೊತ್ತಿಲ್ಲ ಏನ್ ಚಂದ ಈ ಸ್ವಾತಂತ್ರ್ಯ ಗೋಡದ ಪೆಟ್ಟು ಮಂತನಗಳ ಬುದರ್ ಗೊತ್ತಿಲ್ಲ ಗೊತ್ತಿಸ ಏರು ಪಾಠ ಕಂಡ ಪಾಠ ಗಾಂಧೀಜಿನ ಬುದರ್ ಗೊತ್ತಿಲ್ಲ ಗಾಂಧೀಜಿ ಓಕೆ ಓಕೆ ಬಾಳೆ ಗೊತ್ತೇನೆ ಗಾಂಧೀಜ ರೆಡ್ಡಿ ಜನ ಗೊತ್ತಿದ್ದೇನೆ ಇರಗೆ ಗಾಂಧೀಜಿ ಸುಭಾಷ್ ಚಂದ್ರ ಬೋಸ್ ರೆಡ್ಡಿ ಜನನ ಮೋದಿಜಿ ಗಾಂಧೀಜಿ ಕಂಡದ ಓದಿದ್ದೆ ಬೇರೆ ಯಾರು ಗೊತ್ತಿಲ್ಲ ಮೋದಿ ಶಾ ಅಮಿತ್ ಶಾ ಓಕೆ ಇರ್ಬಾ ನಾನು ಗೊತ್ತಿದೆ ನಾನು ಕೇಂದ್ರ ಗೊತ್ತಿದೆ ನಾನು ಗೊತ್ತಿದೆ ಓಕೆ ಭಗತ್ ಸಿಂಗ್ ನೇತಾಜಿ ಅದೇನಾ ಕಿತ್ತೂರು ರಾಣಿ ಗಾಂಧೀಜಿ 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 ಅಂತಾರೆ ಇನ್ನಷ್ಟು ಗೊತ್ತಿದೆ ಇರಲ್ಲ ಗಾಂಧೀಜಿ ಗಾಂಧೀಜಿ ಮಾತ್ರನಾ ಹೋತಾತೆ ವನಕ್ಕೆ ಹೋತೆ ಅಯ್ಯೋ ಕೊನೆಗೆ ಹೋಗಿ ಮಾಡಿ ತುಕ ಬೇತೆ ಇಲ್ಲಿದ್ದೀರಾ ಗಾಂಧೀಜಿ ಕಿತ್ತೂರು ರಾಣಿ ಚೆನ್ನಮ್ಮ ರಾಣಿ ಅಬ್ಬಕ್ಕ ಅಲ್ಲ ನೆನೆ ಇಲ್ಲಿದ್ದೀರಾ ಇರುವಲ್ಲೇ ಗಾಂಧೀಜಿ ರಾಜೇಂದ್ರ ಪ್ರಸಾದ್ ಏರಿ ನನರು ಮಲ್ಲಿಗರ ನನರು ಮಲ್ಲಿಗೆ ರಾಜೇಂದ್ರ ಪ್ರಸಾದ್ ಓಕೆ ಗಾಂಧೀಜಿ ರಾಜೇಂದ್ರ ಪ್ರಸಾದ್ ಏರು ರಾಜೇಂದ್ರ ಪ್ರಸಾದ್ ಏರು ಆರ್ಡರ್ ಬಂದ ವಾಶಾಲೆಗೆ ಹೋಗು ಕೆಲವರಿ ಓಕೆ ಏನ್ ಮಾಡ್ಲಿ ಯಾರು ಬಂದ್ರು ಗಾಂಧೀಜಿ ಸುಭಾಷ್ ಚಂದ್ರ ಬೋಸ್ ಗೊತ್ತುಜಿ ಬಂಡೆಯರು ಹೊಸ ವಾಶಾಲೆ ಸ್ವಲ್ಪ ಗೊತ್ತುಜಿ ಉದಾಹರಣ ಸ್ವಾತಂತ್ರ್ಯ ಹೋರಾಟಗಾರರು ಗೊತ್ತುಜಿ ಬಂದೇರ ಒಂದು ಭಗತ್ ಸಿಂಗ್ ಹೌದಾ ಕಣ್ಣ ಇಲ್ಲಿ ಅಣ್ಣ ಅದೇ ಕಂಡದ್ದು ಮಲ್ಲ ಹೊಡಿತೀನಿ ಜಾಗಿದ್ದೀವಿ ತಿರುಗಿ ಓಕೆ ಪ್ರಯತ್ನ ಮಾಡ್ತಿರೋ ಜೋರ ತಾನಿಗಲ್ಲೇ ನನ್ನ ಅಣ್ಣಗೆ ಇರ್ಬೋದು ಯಾರು ಕಂಡು ಬರೋ ಬೇಗ ಬಂದಿನ ಆಯ್ತು ಆ ಮುಟ್ಟು ಬೇಳೆ ತಿಂದು ಕಟ್ಕೊಂಡು ಮಂಗಳದೇವರಲ್ಪ ಎಂಗ್ಳಪ್ಪ ಕಂಡ ಬಾರಿ ದೂರನೇ ಬೋಡು ಥ್ಯಾಂಕ್ ಯು ಓಕೆ ಅಣ್ಣ ಪ್ರಯತ್ನ ಮಾಡ್ತಿರೋ ಜೋರ ತಾನಿಗಲ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಅಂಡ್ ಅಣ್ಣ ಇದೆ ಓಕೆ
ಓಕೆ ಮೆರುಗು ವೈದ್ಯನಂಚಿನ ಒಂದು ಟಾಸ್ಕ್ ಡಾಕ್ಟರ್ ರಾಜಕುಮಾರ್ ಬಂದಿ ಪದ ಬರ್ಬೋದು ಐನಾರ ಆಕ್ಟಿಂಗ್ ಮಾಡ್ತಾರೆ. ಓಕೆ ರಾಜಕುಮಾರ್ ಓಕೆ ರೆಡಿ. ಇದು ಬರ್ತೀನಿ ಅನ್ಎಕ್ಸ್ಪೆಕ್ಟೆಡ್ ಆಗಿ ಐದು ತಕ್ಕ ನೀವು ಸಾಂಗ್ ಓಕೆ ಥ್ಯಾಂಕ್ ಯು ಸೊ ಮಚ್ ಸರ್. ಇನ್ನಿತ್ತ ಒಂದು ಲೇಸ್ಗಳಲ್ಲಿ ಕಲೆ ಬರೋದಾದ್ರೆ ಒಂದು ಭರತನಾಟ್ಯ ಮಾಡ್ಕೊಂಡು ಓಕೆ ಎಂಜಾಯ್ ಆಗ್ತದೆ. ಓಕೆ ನಮ್ಮ ನೀತನ್ನು ಜೋರಂತ ಆಗ್ಬಾರ್ದು ಇರ್ನ ಗುರು ಏರು ಮಾಡೋಣ ಏರಳು ಕಲ್ತೀರಿ ಮತ್ತೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಪ್ರಯತ್ನ ಮಾಡ್ತೀರಿ ಬಟ್ ಆರ್ ಫುಲ್ ಟ್ರೈ ಮಾಡ್ತೀರಿ ನಾನು ಒಂಚೂರು ಪ್ಯಾಂಟ್ ಒಂಚೂರು ಟೈಟ್ ಕಾಣೋರಿಗೆ ಓಕೆ ಅಣ್ಣ ಆ್ಯಂಡ್ ಈ ಬಂದ ಹೀರೆ ಕೊಟ್ಟು ಚಾಣದಾಗಿ ಹೀರೆ ಮಸ್ತ್ ಕಷ್ಟ ಇದೆ ಹೀರೆಗೆ ಸುಲಭ ನಾನು ಕೊಡುತ್ತಿದ್ದ ನೀನು ಬದಲಿಸ್ತಾರ ಹೇಮಂತ್ ನನಗೆ ಬರ್ತೀನಿ ನೀವು ಟೈಗರ್ ಡ್ಯಾನ್ಸ್ ಎಂಜಾಯ್ ಮಾಡ್ತೀರಿ ರೆಡಿಯಾ? ಓಕೆ ಓಕೆ ರೆಡಿ. ಕಡೆಯವರೆಗೂ ನಾವು ಒಂಜಿ ನೃತ್ಯ ಲಿಕ್ಕಿಡ್ ಸುರಿಸಿ ಬರಲ್ಲ ಇದಾಗೆ ಯಾವಂದ್ರೆ ಒಂದು ಯಕ್ಷಗಾನದ ಪದ ಬರ್ಬೋದು ಈಗ ನಲಿಕೆ ಓಕೆ ರೆಡಿ ಅಲ್ಲ ಓಕೆ ತಗೊಂಡ್ಬಿಡ ಅದ್ಭುತವಾಗಿ